ಏಸಲ ಬಂದ್ಬಿಡೆ ಊರಿಗೊಬ್ಬರ ಕಾಸು ಕೊಡ್ತೀರಿ ಕೈಂಜ ಅಂತ ಕಿರಿತಿ ಅಕ್ಕ ಏರಿಯಾ ಅದ ಮುರಾಣಿ ತೋಡು ಗೊಬ್ಬ ಅಂತಾರಿ ಇದು ಸತ್ಯ ತೂತಾಯನ್. ಹಲೋ ನಮಸ್ಕಾರ ಮಾಡ್ತಿರಗ್ಲ. ಸೊ ಮಸ್ತ್ ದಿನ ಆದಿತ್ತಂಡು ಪ್ರಾಂಕ್ ಕಾಲ್ ಮನ್ಪಂದೆ ಆಫ್ಟರ್ ಲಾಂಗ್ ಟೈಮ್ ಒಂದ್ ಪ್ರಾಂಕ್ ಕಾಲ್ ಮನ್ಪಂದುಲ್ಲ. ಎನ್ನ ವಾಯ್ಸ್ ಆಲ್ರೆಡಿ ಮಾತ್ರ ಗೊತ್ತಾತಂಡು. ಸೊ ಐಕೋಸ್ಕರ ಇನ್ನ ಅಣ್ಣ ಉಳ್ಳೇರು ವಿಘ್ನೇಶ್ ಅಣ್ಣ. ಸೊ ಅರೆಡ ಇನಿ ಪ್ರಾಂಕ್ ಕಾಲ್ ಮನ್ಪವಂದುಲ್ಲೆ. ಆಕ್ಚುಲಿ ಅದು ಪೊಣ್ಣು ವಾಯ್ಸ್ ಲಕ್ಕ ಪೂರ ಪಾತೆರ್ಬೇರು ಬಟ್ ಇನಿ ಪಾತೆರ್ಬೇರ ಗೊತ್ತುಜಿ ಸದ್ಯಗಿತ್ತೆ ಆಣಿ ಒಂಜಿ ಮಮತಕ್ಕಗೆ ಪ್ರಾಂಕ್ ಮಲ್ತಿತ್ತೆ. ಸೊ ಎಗೈನ್ ಅರೇಗೆ ಪ್ರಾಂಕ್ ಮಲ್ಪುಗ ಪಂಡದು ಏರಾ ದಾದನ ಅಂಚ ಒಂಥರ ಸ್ಟ್ರೇಂಜರ್ಸ್ ಲಕ ಪ್ರಾಂಕ್ ಮಲ್ಪೊಡ್ ಪಂದುಲ್ಲ. ಸೊ ನಿಕ್ಲ ರಿಕ್ವೆಸ್ಟ್ ಸಮಿತಿಗೆ ಈ ಪ್ರಾಂಕ್ ಕಾಲ್ ದ ಕಾನ್ಸೆಪ್ಟ್ ತೊಂದ. ಸೊ ಏರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ವಿಡಿಯೋದಲ್ಲೇ ಅಂಚೆನೆ ರಡ್ಡಿ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಲೆ ಏನಿತ ವ್ಲಾಗ್ ಶುರು ಮನ್ಪುಗ. ವ್ಲಾಗ್ ಸ್ಟಾರ್ಟ್ ಅನ್ನ ಪ್ರತಿ ಸಲ ಪಂಪೆಂಗೆಲ್ಲ ಅಮ್ಮ ಮನ್ಪಂಚನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪೂ ಡ್ಯಾಂಡ್ರಫ್ ಲಾಂಗ್ ಹೇರ್ ಥಿಕ್ ಹೇರ್ ಬ್ಲಾಕ್ ಹೇರ್ ಶೈನ್ ಹೇರ್ ಮಾತೆಗೆ ಹೆಲ್ಪ್ ಆಪು ನಿಕ್ಲಿಗೆ ಬೋರ್ಡ್ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ವಾಟ್ಸ್ಆಪ್ ಹಾಯ್ ಪಂದ್ ಮೆಸೇಜ್ ಪಾಡೆ ನಿಕ್ಲಿ ಮಾತಾ ಡೀಟೇಲ್ಸ್ ಬರ್ಕೊಂಡು ಎಸ್ ಸದ್ಯಗಿತ್ತೆ ವಿಘ್ನೇಶ್ ಅಣ್ಣ ಮಮತಕ್ಕಗೆ ಕಾಲ್ ಮಂತದ್ದು ಪ್ರಾಂಕ್ ಮಲ್ತೊಂದುಲ್ಲೇರು. ಎಸ್ ಲೆಟ್ಸ್ ವಾಚ್. ನಂಬರ್ ಎಸ್ ಇತ್ತೆ ಮಮತಕ್ಕಗೂ ಕಾಲ್ ಮಂತೊಂದುಲ್ಲೇರು ತು ಕೈಯೇತ್ ಎಂಜಾಯ್ ಮನ್ಪೊಲಿ ಬಂದು ಕಾಲ್ ಪಾಡ್ಲೆ ಲೌಡ್ ಸ್ಪೀಕರ್ಲೆ. ಅರೆ ಹಲೋ ಹಲೋ ಗಿರಿಜಕ್ಕನಾ? ಗಿರಿಜಕ್ಕನ ಅಂದೆ ನಾನು ಒಂಜಿ 2 ತಿಂಗಳು ಕಾಲ್ ಮಂತಿತ್ತೆ ಇರು ಪೂರ್ಲಿ ಪಾಡಿ ಮತ್ತೆ ಎಂದು ರಾಂಗ್ ನಂಬರ್ ಅಂದೆ ಬೊಕ ನೀರ್ ಬನ್ನಿ ಫೋನ್ ಬಂತಲ್ಲ ಬಲ್ಲಿಗೆ ಗಿರಿಜಕ್ಕಗೆ ಇಂದು ರಾಂಗ್ ನಂಬರ್ ಶಶಿ ಬಂದೆ ಶಶಿ ಬಂದೆ ಇಂದು ರಾಂಗ್ ನಂಬರ್ ಅಂದೆ ಹಲೋ ಗಿರಿಜಕ್ಕ ಇಂದು ರಾಂಗ್ ನಂಬರ್ ಏಸಲ ಬಂದ್ಬಿಡೆ ಇಲ್ಲಿ ಟೂರ್ ಬರ್ಪ ಬಂದಿತ್ತಾರತೆ ಟೂರ್ಗು ವಿಸ್ಮಯ ಏರಗ್ ಮಂತನೆ ರಾಂಗ್ ನಂಬರ್ ಮಂತದೆ ಇಂದು ಇತ್ತು ಮಂತಲೆ ಇಲ್ಲಿ ಓಡಗ್ ಮಂತದಲೆ ರಾಂಗ್ ನಂಬರ್ ಬನ್ನತಿತ್ತವರ ಹತ್ತು ಎಂಟು ನಂಬರ್ ಎಂಡ್ ಇತ್ತಂಡಿ ಎಂಚ ಕಾಲ್ ಮಂತೀನಿ ಈಗ ಕೊರ್ಲೆ ಯಾನೆ ಮಾತೇರು ಕೊರ್ಲೇರೆ ಅವ್ರು ಭಯಂಕರ ಬೆಚ್ಚಡುಳ್ಳೇರು. ಓ ಇನಿ ಬುಧವಾರ ಹತ್ರ ನೆನಪೇಜ್ಜಂಕ್ ಆರು ಬುಧವಾರ ಫುಲ್ ಟೈಟ್. ಹಲೋ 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 ಗಿರಿಜಕ್ಕತೆ ಯಾನೆ ಸುಂದರಿ ಮಂಡದೆ ಸುಂದರಿಗೆ ಪೂಲಿ ರಾಂಗ್ ನಂಬರ್ ಏನು ಗಿರಿಜಕ್ಕನ ನಂಬರ್ ಅತ್ತತ್ತೆ ಎಂದುವೆ ನಂಬರ್ ಈಗ 2 ತಿಂಗಳು ತುಂಬ ಕಾಲ್ ಮಂತಿತ್ತ 2 ತಿಂಗಳು ತುಂಬ ಕಾಲ್ ಮಂತಿತ್ತಾರ ಅಂದೆ ಟೂರ್ಗು ಪೂರ ಕಾಸು ಕೊಡ್ತೇರು ಐನ್ ಜನತ ಟೂರ್ಗು ಪೂರ ಕಾಸು ಕೊಡ್ತೀರಿ ಕೈಂಜ ಅಂತ ಕಿರಿತಿ ಅಕ್ಕ ಏರಿಯಾ ರಾಂಗ್ ನಂಬರ್ ಏನು ಮಮತಾ ಬಂದ ವಾಣಿ ಇರ್ತದೆ ಇಜ್ಜಿ ಇಂದುವೆ ನಂಬರ್ ಯಾನ್ ಎಕಡ್ಲ ಮಂತೆ ಎಕಡ್ಲ ರಾಂಗ್ ನಂಬರ್ ಕಟ್ ಮಂತೇರು ಅವೇನ ವಿಶ್ವಾಸ ಅಂದೆ ಊರ ಕೊರ್ಲಿಗೆ ಹತ್ತಿ ಗಿರಿಜಕ್ಕ ಇರ್ ಮುರಣ್ಯತೆ ಕಾಸು ಕೊಡ್ತೀನಿ ಯಾರಿಗೆ ಹೆಂಗ್ ಗೊತ್ತಿತ್ತು ನೆನ್ನಕ್ಕೆ ವಾಯ್ಸ್ ಕೇಳಿಗೆ ಆಲ್ರೆಡಿ ಗೊತ್ತಾಗ್ಬಿಡಂದು ಗಿರಿಜಕ್ಕ ಅಲ್ಲೇ ಅಲ್ಲೇ ಗಿರಿಜಕ್ಕಡ ಮಾತೇರು ನೀ ಗಿರಿಜಕ್ಕ ಅತ್ತಿ ದೇರ್ ಪಾತೇರು ಮಲ್ಲೆಗೆ ರಡ್ಡು ಜೊತೆ ಡ್ರೆಸ್ ಬತ್ತಂದ್ ಬಲೆ ಟೂರುಗು ರಡ್ಡು ಜೊತೆ ಡ್ರೆಸ್ ಬತ್ತಂದ್ ಬಲೆ ಟೂರುಗು ಏರಿ ಅತ್ತಿ ಅರ್ಧ ಅರ್ಧ ಕೊಡ್ತಾರತೆ ಮೂಜಿ ಸಾವಿರ ರೂಪಾಯಿ 500 ರೂಪಾಯಿ ಕೊಡ್ರಿ ಇರು 500 ರೂಪಾಯಿ ಕೊಡ್ತೀನಿ ಅತ್ತೆ 3,000 ಬಾಕಿಂಡು ಏರಿ ಯಾನ ಬನ್ನಾಗ ಇರ್ಲ ಪತ್ತೊಂದು ಬಲೆ ಡ್ರೆಸ್ ಮಾತ್ರ ಬತ್ತಾರಡು ಅಲ್ಲಿ ನೀಡುವ ಬೇರೆ ಅತ್ತೆ
ಹಾ ವಿಸ್ಮಯಾಗಿ ಅದು ಬುರ್ಕ ಹೊಡತ್ತೆ ವಿಸ್ಮಯ. ನೀರಿಡ್ ಬರೋ ಗೊಬ್ಬರ ತೀರ್ ಸೀತಾನೆ ಅಂದೆ ಅದ ಮುರಾಣಿ ತೋಡು ಗೊಬ್ಬ ಅಂತಾರಿ ಇದು ಸತ್ಯ ತೂತಾಯನ್ನು ಮೂಲೆ ಮಾನಿಡಿ ಆ ರೈಲು ಟ್ರ್ಯಾಕ್ ತಲ್ಪ ತಿರ್ತುಂಡದೆ ಏರ್ ಈ ನಮ್ನೆ ಬೊಲ್ಲ ಬೊಯ್ಲಕ ಬೋಂದುಂಡಿ ಇನ್ನ ಮುಗುಡು ಬತ್ತ ಅಂತೀನಿ ಅದೇ ಇದು ಇಟ್ಟ ಹೆಂಗ್ ಗೊತ್ತಾಂಡು ಈ ಇಲ್ಲಡೆ ಬರ್ತದೆ ಅಲ್ಪ ಪಿಂಕಿ ಫೋನ್ ಅಂತಾನೆ ಒಂದು ಏರು ಗೊತ್ತಾಂಡಿರಿಗೆ ಅರ್ನ ಸೊರಲೇರೆ ಗೊತ್ತಾಯ್ತ ಮಾರ್ರೆ ಗೊತ್ತಾಗ್ತಜಿ ನನ್ನ ಚೂರು ತುಂಬ ಸಂಸ್ಕೃತ ಬರವ ಇದು ಅದೇ ಅದು ಬುಧವಾರ ಫುಲ್ ಬಿಸಿ ಅಣ್ಣನೇ ಮಾತಾಡಿದ ಗೊತ್ತಾಗ್ತದೆ ಎಂಡನಿಗೆ ಹೊರಡಿತ್ತು ನಮಗ ಅತ್ತಿ ಇನ್ನ ಬುಧವಾರ ಒಂಚೂರು ಕಮ್ಮಿ ಅನ್ಪಗನ್ ಕಾಲ್ ಅಂತಾನೆ ಆರು ಬುಧವಾರ ಆಕ್ಚುಲಿ ಬಿಸಿ ಇರ್ತಾರೆ ಓ ಅವ 500 ರೂಪಾಯಿ ಕೊರಡಿಗೆ ಏ ಇಜ್ಜಿ ಬಡ್ಡಿ ಆಪ್ ನನಗೆ ಹೊರ್ರೆ ಅತ್ತ ಅವ್ರು ರಿಟರ್ನ್ ಕೊರಡು ನಾನು ಹೇಳ್ತೀನಿ ಇರು 1,000 ಕೊರಡು ಅತ್ತ 500 ಹೆಂಗ್ ಕೊರ್ಪೆ ಇರು 1,000 ಕೊರ್ನೆ 500 ಕೊರ್ಪನೆ ರಿಟರ್ನ್ ಮೂಜರ ಸರದ ಟೂರ್ ದ ನೇನ್ ಕ್ಯಾನ್ಸಲ್ ಮಾಡ್ತಾರತೆ ಆಯ್ತು ಪೆನಲ್ಟಿ ಅವು 1,000 ಆಪುಂಡು ಪೆನಲ್ಟಿ ಇರ ನಾನು ಎತ್ಕೊತ್ತಂಡೆ 500 ರೂಪಾಯಿ ಕೊರಿ ಯಾರು ನಾಡೆ ಪೆನಲ್ಟಿ 1,000 ಆಪುಂಡು ಅವಾಗ ಅಂದ್ ಕೊಡ್ತಾರೆ ಇರ್ ಬರ್ಪೆ ಬಂಡದ ಕ್ಯಾನ್ಸಲ್ ಮಾಡ್ತಾರೆ ಬುಕ್ ಬಂತಿದ್ದಾನೆ ಈ ರೆಂಚಿನ ಅಂದ್ ಬುಕ್ ಬಂತಿದ್ದಾನ ಬಸ್ ಧರ್ಮ ಹೋಗ್ಬಿಡ ಅಂದ್ ಇರ್ ದಾಲ ಟೆನ್ಷನ್ ಆಗ್ಬೋಚಿ ಇರ್ನ ಪುದಾರ್ ಒಂಜಿ ಸೀಟ್ ಬರೆದ್ ಪತ್ತವ ಮೂಜರ ಪುದಾರ್ ಮಾತ್ರ ಈರ್ ಬರಜ್ಜಿ ಅಣ್ಣಂಪಲ್ಲ ದಿಯೋಡ ಐಟ್ ಅತಿ ಅಣ್ಣಂಪಲ್ ಮಿನಿ ದಾಲ ದಿಯೋಡ ಊದೋತಿಲ್ಲ ಒತ್ತಾಗ ಊದೋತಿ ಬಡ ಇಜನೆ ಈರ ಅವೇ ಈರತೆ ಈರ ಕಮ್ಮಿ ಮಾಡ್ಬೇಕ ಈರ ರಡ್ ಸಾರ ಈರ್ ಮೂಜಾರ ಕೊರಡು ಇಜ್ಜಿ ನನ್ನ 2,000 ಕೊರ್ನಾಂಡು ಸರಿ ಸರಿ ಆವಿ ಜಿಪ್ಲಿ ಭಯ್ಯ ಅರೆಗ್ ಆಕ್ಚುಲಿ ನಾನೆಲ್ಲ ಪ್ರಾಂಕ್ ಮಲ್ದೊಲಿ ಆಡ ನೆಕ್ ದುಂಬಿ ಅನಾರೆ ಕಾಲ್ ಮಂತದ್ದು ಪ್ರಾಂಕ್ ಮಲ್ತಿತ್ತು ಅಂಚೆ ವಾಯ್ಸ್ ಕರೆಕ್ಟ್ ಅದು ಐಡೆಂಟಿಫೈ ಮಲ್ತೇರು ಸೊ ಇಜಿನಾರೆ ನನ್ನ ಲಾತ್ ಗೊಬ್ಬಾದೊಲಿ ನನ್ನ ತೂಕ ಬೇತೆರೆ ಕಂಡ ಕಾಲ್ ಪೋಂಡ ನೆಕ್ಸ್ಟ್ ನೆಟ್ ಪ್ರಾಂಕ್ ಕಾಲ್ ನನಂಜಿ ವಿಡಿಯೋ ಬರ್ಕೊಂಡು ಓಕೆನಾ ಸೊ ಇನಿ ಈತೆ ವಿಡಿಯೋ ಸೊ ವಿಘ್ನೇಶ್ ಅಣ್ಣಗ ಥ್ಯಾಂಕ್ ಯು ಕಾಲ್ ಮಂತನೆಕ್ ಅಣ್ಣ ಸಾಮಾನ್ಯ 2 ತಿಂಗಳು ಗೊತ್ತೇ ಬರ್ತಾಳೆ ಗ್ಯಾರಂಟಿ ಪೆದಂಬಿ ಇಡ್ತೇವೆ ಗ್ಯಾರಂಟಿ ಮಾತ್ರ ಆರೆ ಬುಧವಾರ ಅರೆಗೆ ಸಂಘದ ಆಯ್ತಾನೆ ತಂದ್ ಬಿಸಿ ಇಪ್ಪೇರು ಸೊ ಅರೆನೆ ಬುಧವಾರ ಮುಟ್ಟೇರೆ ನಾಪುಜೆ ಕರೆಗೆ ಕಾಲ್ ಅಂತಾನೆ ಸೊ ಇನ್ನಿತ ವಿಡಿಯೋ ನಿಮಗೆ ಇಷ್ಟ ಆತನ ಪಂಡದ ಇನ್ನಿದೆ ಇಷ್ಟ ಆದಿತ್ತನ ಲೈಕ್ ಮನ್ಪ್ಲೇ ಶೇರ್ ಮನ್ಪ್ಲೇ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ರಡ್ಡಿ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ಅಂಚೆನೆ ಎಲ್ಲದ ವ್ಲಾಗ್ ತಿಕ್ಕಗ ಡೈಲಿ ವ್ಲಾಗ್ಸ್ ತು ಒಂದು ಸಪೋರ್ಟ್ ಮನ್ಪ್ಲೇ ಪನ್ನೊಂದು ಬಾಯ್ ಅಣ್ಣ ಬಾಯ್ ಬಲ್ಲೆಂಚ್ ಬಾಯ್